ಓಕೆ, ಮಿಸ್ you ಹಿತ್ತ, ಮಿಸ್ you so much. 2000ದವು ಇನಿ ಎಂಕ್ಲೆ ಇಲ್ಲಡೆ. ಕೃಷ್ಣ ಇಂಚಿದಲ್ಲ. ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಇನಿ ಚಪಲ ಅವಲಿಪ್ಪೋಡು. ಇನಿ ಕೃಷ್ಣಗ್ ಶಾಲೆಡ್ smiling day, UKG smiley day. ಅಂಚ ಮೊಕ್ಲೆ ಕಲ್ಲರ್ ಡ್ರೆಸ್ ಪಾಡ್ರ. ಹನಿ ಕ್ಲೇದೆತ್ತು ಕೊರು ನೆನಪುಡು. ಆಯ್ತು, ಚಪ್ಪಲ್ ಅಡಿತ. ಅಂಚ ಇನಿ ಕೃಷ್ಣ ಫುಲ್ ಕಲರ್ ಡ್ರೆಸ್ ಪೂರ ಪಾಡ್, ಬೆಲ್ಟ್ ಪೂರ ಪಾಡ್ದ್. ಆ ಆ ಬತ್ತಂತ ಚಪ್ಪಲ್ ಆಡೊಂದುಲ್ಲೆ. ಬಾಯ್ ಬಾಯ್ ಕೃಷ್ಣ, ಬಾಯ್ ಬಾಯ್. I ಬಾಯ್. ಮೆಲ್ಲ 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 ಮೆಲ್ಲ. ಸ್ಮೈಲಿ ಡೇ. ಮೂಜಿ ಕೋತಿನ. ಬಾಯ್ ಬಾಯ್ ಕೋತಿಗಳ. ನಂಜಿ ಲಾಸ್ಟ್ ದ ಕೋತಿ ಒರಿಂಡು. ಅವಿ ತೋರ್ಮ ಗಂಟೆಗೆ ಪೋಪುನವು. ಬೇಜಾರಾವೊಂದುಂಡು ಯಾನ್ ಪೋವೊಂದುಲ್ಲೆ ಅಂದ್. ಕಾಂಡೆ 10 ಸಲ ಪಂಡಲ, ಆಂಟಿ ಇನಿ ಪೋಪ, ಆಂಟಿ ಇನಿ ಪೋಪ ಅಂದ್. ಬಡ್ಡ ಒಂದು ಜೋರು ರಾತ್ರಿ ಚೂರಿ ಉಂಟು. ನಾ ಮಿಸ್ you. ನನಯಪ್ಪ ಬರ್ಪ, ನನ್ನ ಬರ್ಪಿ ವರ್ಷ ರಜೆಕ್. ಒರ್ಬ ತಿಂಗಳು, ನಾವು ಒರ್ಬ ತಿಂಗಳು. ಮಾತಾಡಿದು ಅಕ್ಕ. ಬೈ. ಬೇಜಾರಾಪುಂಡು ಸತ್ಯ. ಅಂಚನೆ ಮಸ್ತ್ ಜನ ಇತ್ತದು ಪೋನಾಗ ಬೇಜಾರಾಪುಂಡು. ಅತಿಗೆ ಪಂಡೆರು ಎಲ್ಲ ನಿಕ್ಲ ಬೇಜಾರಾಪುಂಡು, ಅಲೆಗ್ಲ ಬೇಜಾರಾಪುಂಡು. 2 ದಿನ ಕುಳಿತು ಪಂಡದಲ್ಲ, 15 ದಿನ ಅಂಡತ್ತ. ಒರ್ತಿ ನಾನು ಪಲ್ಲೆ ಕೊರ್ತಿ. ಬಟ್ ಇನ್ನು 2 ಜನ ಬೇಲೆಗುಲ್ಲೇರ, ಅಂಚಾದ ಚೂರು ಬೇಜಾರಿಂದ ಹಾಕೊಂಡು. ಓಕೆ, ಮಿಸ್ you ಹಿತ್ತ, ಮಿಸ್ you so much. ನಾನು ಫೆಬ್ರವರಿ ಮಾರ್ಚ್ ಹಿಡ್ದು ಬೊಕ್ಕಂಡು ನಾನು ಬರ್ರೆ. ಅವು ಮಸ್ತ್ ಉಪದ್ರವಲ್ ತೋನಿಪ್ಪಲ್ ಇಂಕ್. ಅಂಚಾದ್ ಮಸ್ತ್ ಎಣ್ಣುಂಡು. ನಾನು ಒಂದು 2 ದಿನ ಎಣ್ಣುಂಡು ಒಕ್ಕ ಸರಿ. ಮಿಸ್ you ಇತ್ತ, ಬಾಯ್ ಬಾಯ್. ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಈ ಸಂಡೆ ಕಾಂಡೆ ಕಾಂಡೆ ಸಿಟ್ ಔಟ್ ಉಲ್ಲ. ವಿಷಯದಾದ ಪಂಡ ಹನ್ನಿ ತಿಂಚಾನ ಪೊಪ್ಪಡ ಒಂಜಿ ಕೊರಲೆ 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 ಬಂದಿತ್ತೆರ್. ಅಂಚ ಬಂದಿತ್ತಾದ 8 ಸಾವಿರದ ಗೊತ್ತುನ 12,000ದವು. ಇನಿ ಎಂಕ್ಲೆ ಇಲ್ಲಡೆ ಬತ್ತಂಡು. ದಾದ ಪಂಡ ಟಂಟಡಾನ್ ತುಕೆಟ್ ಓಪನ್ ಮಲ್ತ್ ತೋಜ ಅಂತೀವಿ. ಹನಿನ ಮೋನೆಟ್ ಖುಷಿ ತಿಲ್ಲ. ನಾನು ಏತ್ ವರ್ಷ ಯೂಸ್ ಮನ್ಪೊರಂದು ಗೊತ್ತಿಜ್ಜಿ. ಮನ್ಪಂದಿತ್ತಿನ ಮಂಡೆಗೆ ಪಾಡ್ನ 12,000 ಅದು. ಅತ್ತ ಕೃಷ್ಣ? ಕೃಷ್ಣ ಅಂತೀರಿ. ಕೃಷ್ಣ ಎಲ್ಲ ಕೃಷ್ಣ. ಓಪನ್ it. ಇನ್ನು ಪೂರದಾಯ್ತ ಮಾರೈತಿ. ಕೀಬೋರ್ಡ್, ಪಿಯಾನೋ, ಪಿಯಾನೋ ತಾ, ಪಿಯಾನೋ. ಅವು ಕಂಪೆನಿ ಕ್ಯಾಶ್ 12,000. ಐನೆಂಚ ಮನ್ಪು ಇತ್ತೆ ಚಾರ್ಜ್. ಇಪ್ಪುಂಡು. ಮನ್ಪು. ಅನ್ಪೇರು. ಆನ್ ಆಫ್ ಉಂಡತ್ತ. ಬುಕ್ ದಿಯರಗೆ. ಎಕ್ಕುಂಡು ಅಡೆ ಊಟ. ನಾನು ಎರಡ ಫಂಕ್ಷನ್ ಪೂರ ಇತ್ತು. ನಾನು ಇಲ್ಲೆಪ್ಪು, ನಾನು ಇಲ್ಲೆಪ್ಪಲೆ ಒತ್ತಾರೆ. 12,000 ಒಲ್ಪದತ್ತೊಂದಿನ ಎಂದು ಸಿಂಪೋನಿ ಕುಡ್ಲಾಡ್. ಆನ್ ಮನ್ಪು, ಆನ್. ಹಾಂ. ದಾಯ್ತ ಕಲ್ತದ ಇತ್ನೇಟ. ಅವ ನಮಗಿತ್ತೆ ಚೂರೆ ಕಲ್ಪಜಿ. ಚೂರು ಜೋರ್ದಿಲ್ಲದಿ ಕೇನ್ ನಂಜಿ ಕೃಷ್ಣ ಅವ್ರ ಆಫ್ ಅನ್ಪು. ಸೌಂಡ್ ಜೋರುಂಡವು ಅವು ಅಲ್ಲಿ ಮನೆ ಐತಲ್ಲ. Thank you. ಸರಿ ಸತ್ತಿಗೆ. ಮಲ ಮಲ ಮಲ. ಒಂದು ಮೋಹನ ನಾಟ. ಬೊಕ್ಕ ಶಿವರಂಜಿ. ಅವೆಂಚ ಗೊತ್ತಾಪುಂಡು? ಅವು ರಾಗ ಅವ ರಾಗ ಅವ ಎತ್ತೊಂಡು. ಅವ ಕಲ್ಪದು ಗೊತ್ತಿಲ್ಲ ಮಂಡೇಡು ಇಪ್ಪೋಡು. ನಾನು ಹೊರತ್ತೆ ತುಲೆ. ರಾಗ ಅದಕ್ಕೆಲ್ಲ ಉಂಡು ಬ್ಲ್ಯಾಕ್ ಲೈಟ್ ಒಂದು ನ್ಯೂಸ್ ಅಂತ ಬಕ್ಕಂತಿ ಸಿದ್ಧ ದೇವಸಿನಿ ರಾಗ, ಸಿದ್ಧ ಧನ್ಯಾಸಿ. ಮುಂಚಿನ. ಸಿದ್ಧ ಧನ್ಯಾಸಿ. ಅವ್ರು ಅಟ್ಟಿಕಾಯಿ ಯೂಸ್ ಮಾಡ್ತಾರತ್ತ. ಅವು ಇತ್ತು ಒಂಜಿ ಕೈ. అని ಫುಲ್ ಖುಷಿ ತೆಂಕ್ಲ ಕೃಷ್ಣ ಹತ್ತುವೆಗೆ ಬಲಕೃಷ್ಣ ಯಾನು ಹೊತ್ತದಾದ್ಲೆ ವಿಡಿಯೋ ಒಂದು ನೋಡ್ಚಾ. ಹಾ ಬರ್ಚು ಬಾ. ನೀನು ಓಪನ್ ಅನ್ಪುನ ಇಚ್ಚದೆ ಅದ್ವೈತಲ್ಲ ಒತ್ತುವೆಗತ್ತ. ಅವು ಗೊತ್ತು. ಹತ್ತೆರಡು ಕಟ್ತಾನೆ. ಒತ್ತು ಒತ್ತು ಬೇಗ ಒತ್ತುಂಬೆ ದೊಡ್ಡ ಕಥೆ. ಅಂದ್ರೆ ಯಾರು ಚಾರ್ಜ್ ಫುಲ್ ಹಾಕೊಂಡು ಹೋಗಿ. ಇದು ಪುಜ್ಜಿ ಮಾರಯ್ಯ ನಿನ್ನ ಪತ್ತೊಂದು. ಇದೇ ಬರ, ಇದೇ ಬರ. ಸರಿಗಮಪ ಓಕೆ ನಾಕಡ ಫಸ್ಟ್ ಅಕ್ಕಡೆ ಸರಿಗಮಪ ಓಕೆ. ಎಂಚ? ಇತ್ತದಾಯ್ತಾ ಅತ್ತೆ. ಶಿವರಂಜಿ. ರಡ್ಡ್ ಜನಲ ಅವ್ಲು ಪಿಯಾನೋ ಒತ್ತೊಂದುಲ್ಲೆರ್. ಅಪಂಡ ಹನಿ ಪಿಯಾನೋ ಕ್ಲಾಸ್ಗ್ ಸೇರ್ದಲ್. ಅಂಚದಕ್ಲೆಗ್ ಅವು ಬೋರ್ಡ್ ಅಂಚ ಅದು ದೆತ್ತೊನ್ನ ಕಲ್ತುಂಡ ಎಡ್ಡೆ, ಬಟ್ ಬುಡ್ರ ಬಲ್ಲಿ ಅರ್ಧಡ್ ಮೊಕ್ಲು. ಒಂಜಿ ವರ್ಷ ಒಂಜೆಕ್ ಸೇರ್ನ, ಕುಡೊಂಜಿ ವರ್ಷ ಬುಡ್ಪೆರ್ ಅಂಚ. ಬಟ್ ಕಲ್ತೊಂದಿತ್ತುಂಡ ಎಡ್ಡೆ, ಫ್ಯೂಚರ್ಲ ಇಪ್ಪುಂಡು ಐಟ್ ಪಂಡ್ರೆ ಆಪುಜಿ. ಅಂಚನೆ ಕೋಡೆ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ತಿಜೆ. ಕೋಡೆ ಉರುಲ ಆವೊಂದಿತ್ತುಂಡು, ಹಿತ್ತ ಪೋದು ಬೊಕ್ಕ ಒಂತೆ ಬೇಲೆಲ ಇತ್ತು ಎಂಕ್ಲ. ಸಿಂಕ್ ಬ್ಲಾಕ್ ಆದುಂಡತೆ, ಪೂವ ಪಂಡೆಲ ಭೋಜನ ಎಲ್ಲ ಬೇಲೆಗಿತ್ತೆರ. ಅಲ್ಪ ಅಲ್ಪ ಪೈಪ್ ಪೂರ ಪತ್ತುದು ಇತಿ ಇಡೀ ಸಿಟ್ ಔಟುಡು ನೀರು ಫುಲ್ ಆದ್. ಬೊಕ್ಕ ಬರ್ಸಲ ಇತ್ತುಂಡು. ಬರ್ಸ ಬತ್ತನ ಮೂಲು ವೀಡಿಯೋ ಮಲ್ತಂಡೆ ಕೇನುಜ, ಅವನಿಗೆ ಗೊತ್ತೇ ಉಂಡು. ಅಂಚ ಇತ್ತ ಕಾಂಡೆ ಚಾದಿ ಓದುಲ್ಲೆ. ಮಾಮಿನಲ ಆರ್ನಲ ಅಂಡೆ ಎನ್ನ ಜೋಕುಲ್ನ ಆತಿಜಿ. ತಿಂಡಿ ಕೋಡೆದ ಪುಂಡಿ ಉಂಡು. ಅಕ್ಲೆಗ್ ರಡ್ಡ್ ಜನಕ್ಕೆ ಚಪಾತಿ ಮಲ್ಪೊಡು ಬರಂದ್. ಇಂಕೊಂಚೂರು ಲೈಟ್ ಇಡ್ತಾರೆ ಬೇನಲ್ಲ ಒಂದುಂಡು ಇಲ್ಲಿ. ಅಂಚನೆ ಸಂಡೇ ಸ್ಪೆಷಲ್ ದಾಲಿಜಿ, ವೆಜ್ ದಾದಿ ಪಂಡ ಇಲ್ಲ ನಾಗರ ಪಂಚಮಿ ಆಯ್ತಾ, ಅಂಚ ದಾಲ ಗಮ್ಮತ್ ಮನ್ಪೆರೆ ಗೊತ್ತುಜಿ. ಅಂಚನೆ ವೆಜ್ ಸ್ಪೆಷಲ್. ಕೃಷ್ಣ, ಕೂಲ್ ದೆಕ್ಕೊಡು. ಕೋಡೆನೆ ಐಬ್ರೋಸ್ ಪೋದು ಬತ್ತೆ. ಏತ್ ಸಮಯ ಆಂಡ್, ಪೋಡು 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 ನಾಪುನ ನಿಜ್ಜಿ. ನನ್ನ ಬರ್ಸನೆ ತೋಜೋಡು. ಎಲ್ಲೆಲ್ಲ ಬರ್ಸ ಉಂಡ ನಾಗರ ಪಂಚಮಿಗೆ. ಆಟಿ ಕರಿನೇ ಕರಿನ ಬರ್ಸ ಬರ್ರಗ ಸ್ಟಾರ್ಟ್. ಓಕೆ, ನನ್ನ ಬೊಕ್ಕ ಮೀ ತಿಕ್ಕ ತಿಂಡಿ ಪೂರ ತಿಂದ ಬೊಕ್ಕ ಫುಲ್ ತರಕಾರಿ ಕನದಿರು. ಕೊತ್ತಂಬರಿ ಸೊಪ್ಪುಲ ಪುದೀನೆಲ್ಲ ಕಂಡ್ರೆ ಬಂದಿತ್ತು. ನಾನು ಎಲ್ಲ ಕಾಂಡೆ ಪಲಾವ್ ಮಲ್ಪುಗಂದು ಒಂತೆ ಹಾಳಾದಿತ್ತು. ಇನ್ನು ಪೂರ ಕ್ಲೀನ್ ಮಲ್ತಿದ್ದೀವೋ ಒಂದುಲ್ಲೆ. ಪೂರ ಇನಿ ತೊಟ್ಟೆಡ್ದು ದೆತ್ತುದಿಂಡ ಕೂಡ. ರಾತ್ರಿ the ಓಡಿತ್ತುಂಡು. ರಾತ್ರಿ ಪುರ್ಸೊತ್ತಾಯ್ತು, ಲೇಟ್ ಆದಿತ್ತುಂಡು. ಅಂಚನೆ ನಿತ್ಯನೆ ದೀಯೆ ಕ್ಲೀನ್ ಮಲ್ತಿಜ್ಜಿ. ಅಂಚನೆ ತೊಟ್ಟೆಡ್ದಿಂಡ ಕೂಡ ಹಾಳಾಪುಂಡು ಜಾಸ್ತಿ ಅಂಚ. ನೆನ್ ಪೂರ ದಿವೋ ನೋಡು. ರಪ್ಪ ರಪ್ಪ ರಪ್ಪ. ಬೊಕ್ಕ ಚಪಾತಿ ಮನ್ಪೆರೆ ಉಂಡು ಎಂಕ್. ಕೃಷ್ಣ ಗಂಟೆ ನಾಲ ಒಂದು ಬತ್ತುಂಡು. ಚಾದಿ ಒಂದುಲ್ಲೆ. ಚೂರು ದೊಂಬು ಕಾಯೋ ಒಂದು. ಆಂಡಲಿ ಬೆಂಜುರ್ಸು ಅಂತ ಪಾಡ ಫುಲ್ ಬೆಚ್ಚಕ್ ಬಂದು. ಬೊಕ್ಕ ದಾದ ಪಂಡ, ಎಂಕ್ಲ ಹನಿ ಪ್ರಾಜೆಕ್ಟ್ ವರ್ಕ್ ಮಲ್ತೊಂದುಲ್ಲೋಲು. ಕೃಷ್ಣೆ ಬುಲ್ತೊಂದುಲ್ಲೆ. ಕೃಷ್ಣೆ ಇನಿ ಎನ್ನ ಕೈಟ್ ಪೆಟ್ಟು ಪೂರ ತಿಂದದು, ಕಕ್ಕದು, ಪತ್ತದು ಪೂರ ಆತುಂಡು. ಕೃಷ್ಣ, ಓ ಕೃಷ್ಣ, ಕೃಷ್ಣ. ಹಾ, ಯೋಗಿ ತಂಡು ಮಲೆ ಒಂಜಿ ಪೇರು ಕನೆ ರೇಟ್ ದಮ್ಮ ದಕ್ಕ ಬಾಡುಡು. ಇಂದೆ ಹೊರವರ ಹಠ. ಎನ್ನ ಕೈ ಪೆಟ್ಟು ತಿಂಡ್ರಾಗೆ ಮಲ್ಪುನಾಯಿ. ಟಿವಿದ ಒಂದು ನಂಬರ್ ಚೇಂಜ್ ಮಲ್ಪೊಡಿಗೆ. ಹನಿ ಚೇಂಜ್, ಹನಿ ಕೊಡ್ಸಿ, ಹನಿ ಮಲ್ಪೊಡಿಗೆ. ಆಯ್ತಾ? ಉಂದು ಆಯ್ತಾ? ಏನೋ ನಂಬರ್. ಕೃಷ್ಣ ನನ್ನ ಒಂತೆ ಕುಂಟು ಪೂರ ದೆರೊಂಡೆಂಕ್. ಕೃಷ್ಣ ಗ್ರೌಂಡಿಗೆ ಪೋತೆ. ಗೊಬ್ಬರ ನಕ್ಲುಂಟು, ಜೋಕ್ಲುಂಟು ಬೀಳ್ತು ಬತ್ತಿನ. ಆಯ್ತಾ? ಹ್ಞೂ, ಕೃಷ್ಣನಿಗೆ ಯಾನಕ್ಕೆ ಹಾಕುವತ್ತ ಈ ಕಡೆ ಹಾಕಿನತ್ತೆ ಯಾನು. ಕೋಪ ಅಪ್ಪುದು ಅಮ್ಮನ ಮಿತ್ ಕೋಪ ಇಜ್ಜಾ? Thank you, love you, love you too ಬನ್ನುಡು. Hate you, hate ಯುಡಾ? Hate you ಪಂಡ ಎಂಕ್ ಇದು ಬೊಡ್ಚಿಂದು ಬೊಡ್ಚನಿಕ್ಯಾನ್ ಬೇಡ. ಕಿಶ್ ಕೊರ್ಲೆಂಜಿ. ಮಗೆ ಗೊಬ್ಬರ ಪೋದಿತ್ತೆ ಅಲ್ತಂದೆ ಈತ ಪೂ ಕನತ್ತು ಕೊರಿ ಎಂಕ್. ನಾನು ಈತ್ ಹಾಕೊಂಡಲ್ಲ, ఒక ಕನತ್ತು ಮೋಕೆ ಮಲ್ಪುನ ಜಾಸ್ತಿ ಆಯೆ. ನಾನು ಈತ್ ಹಾಕೊಂಡಲ್ಲ. ಶೋಕ್ ಜಪ್ಪು ನಾಯಿ ಕೊಯ್ಯೊಂದು ಬರ್ತೀನಿ. ಎಂಕ್ ಕನತ್ತು ಕೊರಿ ಅಮ್ಮ ಅಂದೆ, ಇದೇ ತೊಂದರೆ ಎಂದು. ವರ್ಕ್ ಉಂಡು ಇತ್ತೆ ಪುರ್ಸೊತ್ತೇ ಇಜ್ಜಿ. ಇಲ್ಲ ಮುರಾಣಿ ಹಿತ್ತ ಇತ್ತಲ್ಲ ಇವತ್ತಿ. ತುಗ ಚಿತ್ರ ತುಕದೆ ತುಗ ತುಕ ತೋಜಲದೆ ತೋಜಲದೆ. ಬೊಕ್ಕ ತಿಕ್ಕ ನಿಕ್ಲೆಗ್. ಮೊಬೈಲ್ ಬೋಡ್ಚಿ, ಎಕಡೆ ಮಸ್ತ್ ತೂತೈ. ಬೊಕ್ಕ ವನಜಕ್ಕನ ಬರಪ ಎರಡು ಪೋಯಿನಮ್ಮ ಅದಕ್ಕೆ ಬಂಡ ಹನಿನ ಒಂದು ಪಾರ್ಸೆಲ್ ಬೈದಿನ. ನನ್ನ ಬರ್ಡೇದ ಪ್ಯಾಂಟ್ ಇನ್ನಿ ಬೈದಲಿಕ್ಕೆ. ನಾನು ವರಲಕ್ಷ್ಮಿ ಪೂಜೆಗೆ ಒಂದು ಸ್ಯಾರಿ ಬುಕ್ ಮಾಡ್ತಿತ್ತು, ಅವಳ ಬೈದುಂಡು. ನೀನು ಪೂರ ತೂಕನವ ಬೊಕ್ಕ ಇತ್ತವರ ರಪ್ಪ ರಪ್ಪ ಬೇಲೆ ಮಂತವನು. ನಾನು ವನಜಕ್ಕನ ಅಲ್ತ ಡ್ರೆಸ್ ಕನಪೆ ಬಂಡಕ್ಕೆ ಎಲ್ಲ ಸ್ಯಾರಿ ಬೈದಿಜ್ಜಿ, ಹನಿನ ಮಾತ್ರ ಬೈದಿನ. ಇಲ್ಲ, ಹನಿಯ ಬರ್ಡೇ ಡ್ರೆಸ್ ಉಂದೆ. ಒಂದು ಪ್ಯಾಂಟ್ ಇಣಿ ಬರ್ತದೆ, ಆ ಟಾಪ್ ಮುರಾಣಿ ಬೈದಿತ್ತುಂಡು. ಇಂಚಿನ ಜೀನ್ಸ್ ಇಷ್ಟ ಎಂಚುಂಡು? ಎಂಕ್ ಟಾಪ್ ಮಸ್ತ್ ಇಷ್ಟ, ಶೋಕ್ ಉಂಡು ಟಾಪ್. ಎಂಬ್ರಾಯ್ಡ್ರಿ ವರ್ಕ್ ಬರ್ತದೆ. ಬೊಕ್ಕ ಬಲೆಗ್ ಪೂರ ದಾದ ಗೊತ್ತುಂಡ, ಟೈಟ್ ಜೀನ್ಸ್ ಪೂರ ಇಷ್ಟ ಆಪುಜಿ ಬಲೆಗ್. ಇಂಚಿನ ಮಾತ್ರ ಇಷ್ಟ ಆಪುಂಡು. ಶೋಕುಂಡದೆ ಕಂಫರ್ಟಬಲ್ ಅಲೆ, ಕಂಫರ್ಟಬಲ್ ಉಂಟು. ಟೈಟ್ ಪೂರ ಅಂಚ ಪೂರ ಪಾಡುಜಲ್ ಜೀನ್ಸ್. ಅಲ್ಪ ರಡ್ಡ್ ಇದನ್ನ ಅಂಚನೆ ಉಂಡು, ಒಂದು ಥರ ಲೂಸ್ ಅದು. ಎಂಕ್ಲ ಇಷ್ಟ. ನಮ್ಮ ಮಕ್ಕಳ ಪಾಡೋದು ಒಂದು ಸೈಜ್ ಮಲ್ಲದೆ ತೊಂಡ. ನಾನೊಂದು ಅಜ್ಜಿಯೋಡು ಬುಕ್ ಮಲ್ದಿನಿ. ಉಂದು ಉಂದು ಬೊಕ್ಕೊಂಚಿ ವೈಟ್ ಟಾಪ್ ಬುಕ್ ಮಲ್ದ. ವೈಟ್ ಅಡಿಟ್ ಉಂಡುದಿಲ್ಲ. ಉಂದು ಉಂದುಲ ಶೋಕ್ ತೋಜುಂಡು. ನನವರ ಪಾಡ್ನಾಗ ನಿಕ್ಲೆ ಅವರ ಪಾಂಡ ಪಾಡ್ನಾಗ ತೋಜಲ್ಲ. ಈ ಜೀನ್ಸ್ಗ್ಲ ಒಂದು ಮ್ಯಾಚ್ ಆಪುಂಡು. ಪಾಡ್ತಿಯಲ್ಲ, ಶೋಕ್ ಉಂಡು ಡ್ರೆಸ್. ಯಾನು 13, 13 14 ವರ್ಷದ ದೆತ್ತೊಂದು, ಒಂದು ಸೈಜ್ ಮಲ್ಲನ ದೆತ್ತೊಂದೆ. ಅಲ್ಲಿ ಬೇಗ ಉದ್ದ ಅಪ್ಪಲಂದು. ನಂಗೆ ಮಸ್ತ್ ಇಷ್ಟ ಉಂಡು. ಕ್ವಾಲಿಟಿಲ ಶೋಕ್ ಉಂಡು. ಎಲ್ಲ ಒಂದೇ ಪಾಡುವ. ಈಗ ನಾಗರ ನಾಗನಡೆ ಪೋನಾಗ ಅಲ್ಲ ಅಂಚನೆ ಹೋಂಡ್ ಇಷ್ಟ ಅಂಡ ಕೈನೆ ಪಾಡನು. ಲಿಂಕ್ ಪೋಂಡೆ ಆನೆ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ಟಾಪು ಪ್ಯಾಂಟ್ ಮೂಜೈತೆಲ್ಲ ಕೊರ್ದಿಪ್ಪೆ. ಸೊ ಎರೆಗಾಣೆ ದೆತ್ತೊಂಡ ಇತ್ತನ್ನ ದೆತ್ತೊಂಡ್ಲೆ. ಎನ್ನ ಸ್ಯಾರಿ ನಲ್ಲ ಬೈದಿಚ್ಚು. ಎನ್ನ ಅಜ್ಜಿ ವರಲಕ್ಷ್ಮಿ ಪೂಜೆಗೆ ಹೊಸ ಸೀರೆ ತಿತ್ತು. ಏಪಲ ಹೊಸ ಸೀರೆನೆ ತಿತ್ತನು, ಸಿಂಪಲ್ ಆಂಡಲ. ಸೊ ಒಂದು ಬರ್ಪುನ ತೋಜಿ ಸ್ವಾಮಿಯವರು ಒಂಜಿ ದಿನಟ್ ಪೊಲ್ದು ಕೊರ್ಪೆರು ಆರು ಸುಲೋಚನಕ್ಕ. ಅಟ್ಲೀಸ್ಟ್ ಬುಧವಾರ ಆಂಡಲ ಎಂಕ್ ತಿಕ್ಕಂಡೆ ಅವು. ಇಜ್ಜಿ ದಾದ ಮಲ್ಪುನಂದು ಗೊತ್ತಾ ಇಜ್ಜಿ. ಓಕೆ, ನಾನು ಮೀದ್ ಬರ್ಪೆ. ಏ ವರಲಕ್ಷ್ಮಿ ಪೂಜೆ? ಶುಕ್ರವಾರ. ಕೃಷ್ಣಂದುಲೆ. ಓಕೆ, ನನ್ನ ಬೊಕ್ಕ ತಿಕ್ಕು.